ಸುರೂತ ವರ್ಷದ ರಂಗ ಸಂಗಮ ಕಾರ್ಯಕ್ರಮ ಬೈದ తెల్పొడుందండ అయితే ఏత ఎడ్డెంతిన విషయం తెత్తది తెల్పాదేరు అవు మస్తు లాయక్ ఆతండు మీర్దు ನಾಟಕ ಎಡ್ಡೆ ನಾಟಕ ಸೂಪರ್ ಅಂದ ಇತ್ತ ಆಪಿನ ಸ್ಟೋರಿಯೇ ನಿಕುಲು ಪೆಜಿದು ದಿದ್ದಾರೆ ಮಾತೆರೆಗ್ಲ ನಮಸ್ತೆ ನಮಸ್ತೆ ನಮಸ್ಕಾರ ನಮ್ಮ ಇನ್ನಿ ಪೆರ್ಮೆದ ಕಲಾವಿದರು ಚೇಳಾರ್ದ ರಂಗ ಸಂಗಮ ಸುರೂತ ವರ್ಷದ ರಂಗ ಸಂಗಮ ಕಾರ್ಯಕ್ರಮ ಬೈದ ಸೊ ಬಾರಿ ಪೊರ್ಲಡು ಪೂರ ಆಂಡ್ ಸೊ ಆಯ್ ಬಕ್ಕ ಬಂದೊಂದಿಲ್ಲ ನಮ್ಮದ ಇಂಟ್ರ್ ಕೊರೊಂದಿಲ್ಲ ಸೊ ರಂಗ ಸಂಗಮದ ಪೆರ್ಮೆದ ಕಲಾವಿದರನ್ನ ಸುರೂತ ವರ್ಷದ ರಂಗ ಸಂಗಮಡು ಮದಪರೆ ಆಪುಜಿ ನಮ್ಮ ಈ ಸತ್ತಿದ ಹೊಸ ನಾಟಕ ಮದಪರೆ ಆಪುಜಿ ನಾಟಕ ಪ್ರದರ್ಶನ ಮಲ್ತೊಂದಿಲ್ಲ ಸೊ ಈ ನಾಟಕ ತೂಯಿನಂಚಿನ ಜನಕ್ಕೂ ದಾದ ಪನ್ಪೇರು ಅಕಲ್ನ ಒಪಿನಿಯನ್ ದಾದ ಸೊ ಹಾನೆಸ್ಟ್ ಅದು ಪೋದು ಅಕಲ್ಡನಿ ಡೈರೆಕ್ಟ್ ಪೋದು ಒಂಜಿ ಕಟ್ಟಲ ಇಜ್ಜಿ ಪೇಸ್ಟ್ಲ ಇಜ್ಜಿ ಡೈರೆಕ್ಟ್ ನಿಗ್ಲೆ ಕೊರ್ಪ ಬಲೆ ಪೊಯ್ ದೇಶ ಸೇವೆ ಮಸ್ತ್ ಶೋಕ್ ಪಂಡ ಭಾರಿ ಶೋಕ್ ಆತನ ನಾಟಕ 3 ಗಂಟೆ ಎಂಚ ಪೋಣುಂದೆ ಗೊತ್ತಾಯ್ಜಿ ಪ್ರತಿಯೊರಿನಲ್ಲ ಆ್ಯಕ್ಟಿಂಗ್ ಆ ಮಸ್ತ್ ಸೂಪರ್ ಪಂಡ ಆ ಮೊಮೆಂಟ್ಗೆ ಆತ ಶೋಕು ಆಯ್ತ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಸೊ ಒಂದು ಹವ್ಯಾಸಿ ಕಲಾವಿದರ ಅಂಡಲ್ಲ ನಿಜವಾದ ರಂಗ ನಾಟಕ ಮಲ್ಪುನಕುಲೆ ಮಲ್ದಿಲೆಕ್ಕ ಉಂಡು ಸೊ ಪ್ರತಿಯೊರಿಯಗ್ಲ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ನಿಕುಲ್ ಮಸ್ತ್ ನಾಟಕ ಪ್ರದರ್ಶನ ಕೊರ್ಲೆ ಇಂಚೆನೆ ನನಾತ್ ಎಡ್ಡೆ ಇಂಚ ಒಂದೇ ಇಂಚಿನ ಟೈಪೇ ನಾಟಕನ ಮಸ್ತ್ ಎಡ್ಡೆ ರೀತಿಡ್ ಕೊರ್ಲೆ ಬೊಕ ಒಂಜಿ ವಿಷಯ ಪನ್ಪೆ ಗಮ್ಮತ್ ಮನ ತೆಲ್ಪೊಡು ಅಂದ ಐಟ್ ಏತ್ ಎಡ್ಡೆಂತಿನ ವಿಷಯ ತೆತ್ತದು ತೆಲ್ಪಾದೇರು ಅವು ಮಸ್ತ್ ಲಾಯ್ಕ್ ಆತಂಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ ಬೆಸ್ಟ್ ಆಫ್ ದ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೇನಲ್ಲ ಆ್ಯಕ್ಟಿಂಗ್ ಪೂರ ಮಸ್ತ್ ಪೊರ್ಲ ಆತಂಡು ಒಂದು ದಲ ಸುರುಟ್ ಮಸ್ತ್ ನೆಟ್ ಮಸ್ತ್ ಒಂಜಿ ಒಂಜಿ ಒಂದತ್ತು ಪಡ ಸುರು ಮಲ್ಪಲಕ್ಕಜ್ಜಿ ಮಸ್ತ್ ನಿಕುಲೈಟ್ ಪಳಗ ದಿನಕ್ಕೆ ಲೆಕ್ಕ ಒಂಜಿ ಆ್ಯಕ್ಟಿಂಗ್ ಆತ ಆತ ಪೊರ್ಲ ಆತನ ಮಾತಿರಲ್ಲ ಟೇರ್ನೆಲ್ಲ ದಾಲ ಪನ್ರಜ್ಜಿ ಮಾತಿರ ಪೊರ್ಲ ಮಸ್ತ್ ಖುಷಿ ಆಣ್ ಎಂಕಲೆ ಮೂಜಿ ಎಂಕುಲು ಎನ್ನೊಂತ ನಾಟಕ ಬಂದಾಗ ಇಂಚ ಅಂದೊಂದು ಎನ್ನೊಂತ ಬಟ್ ಎಂಕಲೆ ಈ ನಾಟಕ ತೂನಾಗ ಇನಿ ಆಣ್ ಎಂಕಲೆ ಆ 3 ಗಂಟೆ ಇಂಚ ಪೋಣು ನಿಜ್ಜಾಣೆ ಭಾರಿ ಖುಷಿ ಮಸ್ತ್ ಬರ್ಲ ಮಾತಿರಲ್ಲ ಮಸ್ತ್ ಅಕ್ಕಲು ಪೂರ ಪಂಡಿರತ್ತೆ ಆ ಮೀರ್ದು ನಾಟಕ ಎಡ್ಡೆ ಆತಂಡು ನಾನು ಬೇಗ ಪೋಪಿನಲ್ಲ ಕುಲ್ದೆ ಕೇಳಲೆ ಮಕ್ಕಳ ಬೇಗ ಪೋಪೆಂದು ಅಂತಿದ್ದಲ್ಲ ನಾನು ಕುಲ್ಲೊಂದಿನಿ ಮಸ್ತ್ ಏಟು ಮಸ್ತ್ ಬಂದು ಸೂಪರ್ ನಿಕಲ ಫಸ್ಟ್ ಪ್ರದರ್ಶನ ಎಂದು ಎನ್ನೆರಿಜ್ಜಿ ನಿಕುಲು ಏತೋ ಮಸ್ತ್ ಕಟ್ಟಿಟ್ಟು ಮಲ್ತಿಲ್ಲ ಗೌಡೇರ್ ನಾನು ಭಾರಿ ಖುಷಿ ಆಂಡ್ ಏನು ಅನ್ಪರ್ ಒಕ್ಕ ಒಕ್ಕ ಅನ್ಪಿಂದದೆ ಒಕ್ಕ ಭಾರಿ ಮಾತೇನೆಲ್ಲ ಖುಷಿ ಆತಂದೆ ಆತೆ ಒಕ್ಕ ಇರ್ನ ಟಿ ವಿ ರಿಪೇರಿ ಫೋನ್ ರಿಪೇರಿ ಮತ್ತೆ ಬಾರಿ ಲೈಕ್ ಮಾಡ್ತಾರೆ ಮ್ಯಾಮ್ ನಾಟಕ ಎಂಚಾಂಡ್ ಮ್ಯಾಮ್ ಮಸ್ತ್ ಲೈಕ್ ಆತನ ಶೋಕಾತ್ ನಾನು 2ನೇ ಸರಿ ತಪ್ಪು ನೋರ ಚೆಳಾಡ್ತು ಮಸ್ತ್ ಖುಷಿ ಥ್ಯಾಂಕ್ ಯು ಆರು ಬಂತೀರಿ ಈರ್ ಪೊಂಜೋಲ್ ಪೂರ ಬಂದಂಡ ಅಂಜೋಲ್ ಮಾತ್ರ ಬಂದ ಹಾಂ ಈರ್ ಓಲ್ ನನ್ನ ಪ್ರಿನ್ಸಿಪಲ್ ಅದು ಪಾತೇರೋಡಿ ಏನಿ ಚರ್ಮುರಿ ಪಕ್ಕದಿನ್ಕ ಪಾತೇರಿ ಪಾತೇರಿ ಆರ್ಕೆ ರೆಕಾರ್ಡ್ ಒಂದು ಪೂರ ಇರ್ ಪಾತ್ರೆ ಜನ ಚೇಟ್ ರಾಮಚಂದ್ರ ಎನ್ನ ಕ್ಲಾಸ್ಮೇಟ್ ಆಯೆ ಎಂಕುಲು PUC ಫೈನಲ್ ಇಯರ್ ಮುಟ್ಟ ಒಟ್ಟಿಗೆ ಓದಿನ ಅಕ್ಕಲು ಆಯ್ನ ಆ್ಯಕ್ಟಿಂಗ್ ದಾಲ ಪನೆರ್ನೇ ಇಜ್ಜಿ ಆಲ್ವೇಸ್ ಟಾಪ್ ಬೊಕ್ಕ ಈರ್ನ ಪಾತ್ರ ಈರ್ ಮಲ್ದಿನ ಬೊಕ್ಕೊಂಜಿ ಅವು ಗೌಡೇರ್ನ ಪಾತ್ರ ಮಲ್ದಿನ ಏರ್ನ ಪಾತ್ರಗಳ ದಾಲ ಪನ್ರೇಜ್ ಈಚ್ ಆ್ಯಂಡ್ ಎವ್ರಿ ಪಾರ್ಟ್ ಎಕ್ಸಲೆಂಟ್ ಬಾರಿ ಲಾಯ್ಕ್ ಆತನ್ ఒక కెమెరామ్యాన్ల మస్త్ ఎడ్డెత్తారు ಒಂಚೂರು ಬತ್ತಿತ್ತೆರಡಲ ಮಸ್ತ್ ಲಾಯ್ಕಡೆ ಮಲ್ದಿತ್ತೇರು ಸೊ ಓವರ್ ಆಲ್ ದ ಟೋಟಲ್ ಪ್ಲೇ ವಾಸ್ ವೆರಿ ಗುಡ್ ಎಕ್ಸಲೆಂಟ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಇರಲಿ ಮ್ಯಾಮ್ ಪನ್ ಪರ ಸೇಮ್ ಲೈಕ್ ಮ್ಯಾಮ್ ಬಲ್ಲಿ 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 ನೋಡಿ
ಮುಂದೆ ಪಾಡುವೆ ಪಕ್ಕಾನೆ ಆಯ್ನೆ ಪಾಡುವೆ ಬಲಿಪುನಲ್ಲಿ ಪಾಡುವೆ ಮೇರು ಬಲ್ಲೆ ಬಲ್ಲೆ ಸೇ ಒಡೆ ಬೇರ ಒಡೆ ಬಲಿಪುನಿ ಏರಲ್ಲಿ ಮಲ್ಲೆಜಿ ಮಲ್ಲೆಜಿ ಮಲ್ಲೆ ನೋಡು ಎಂಚಣ್ಣ ಭಾರಿ ಶೋಕ ಆತನೆ ಬೊಕ್ಕ ಆವಿಂಜಿ ಪೊನ್ನು ಪಾಡ್ದನೆ ಪೂಜೆ ಎಗ್ಡೆಲೆ ಕಾಯಿ ಇಂಕೆ ಪೂಜೆ ಎಗ್ಡೆ ಭಾರಿ ಶೋಕ ಆತನ ಭಾರಿ ಶೋಕ ಪೂಜೆ ಎಗ್ಡೇನೆ ಡೂಪ್ಲಿಕೇಟ್ ಎಗ್ಡೆನ ಡೂಪ್ಲಿಕೇಟ್ ಪೂರ ಮಾತಾಡ್ನೆ ಹಾಕ್ಲಿ ಭಾರಿ ಶೋಕ ಆತನ ಶೋಕ್ ಬೈದಿನಿ ಒಂಜಿ ಫಸ್ಟ್ ಅಟೆಂಪ್ಟ್ ರಾಮಚಂದ್ರನ ದುಂಬೆ ಐಟ್ ಇಂಟ್ರೆಸ್ಟ್ ಇತ್ತಿನ ಗೊತ್ತಿತ್ತು ನಂಗೆ ಬಟ್ ಇದು ಶೋಕ್ ಒಂಜಿ ಸ್ಕ್ರಿಪ್ಟ್ ಮಲ್ಪೇರು ಅಂತ ಗೊತ್ತಿದ್ದಾನೆ ಬಟ್ ಸ್ಟೇಟ್ ಪರ್ಫಾರ್ಮೆನ್ಸ್ಲ ಭಾರಿ ಶೋಕ್ ಬೈದಿನಿ ಶೋಕ್ ಮಲ್ತೇರು ಆಲ್ ದ ಬೆಸ್ಟ್ ನನ್ನ ಫ್ಯೂಚರ್ಲ ಇಂಚನೆ ಎಡ್ಡೆ ಒಂಜಿ ನಾಟಕಲ್ಲೇನೆ ಬರೆದು ಒಂಜಿ ಪ್ರದರ್ಶನ ಮನ್ಪುಂಚಿನ ಒಂಜಿ ಆಯೋಗ ಭಾಗ್ಯನ ದೇವರು ಅರೆ ಒದಗಿಸವಾಡಾರೆ ಒಂಜಿ ಆಯ್ತು ಮಿತ್ತಿತ್ತು ಒಂಜಿ ಒಲವಾರೆ ನಲ್ಲ ಮಿತ್ತು ಕಾಣವಾಡು ಬಂದು ನೊಂಜಿ ಆಸೆ ನಾಟಕ ಸೂಪರ್ ಇಡೀ ಎಂಕಲ ಒಂಜಿ ಫ್ಯಾಮಿಲಿ ಸ್ಟೋರಿ ಬರ್ತದೆ ಭಾರಿ ಶೋಕದ ಒಂಜಿ ಹೃದಯ ಒಂಜಿ ಉದಾಪಿನಂಚಿನ ಒಂಜಿ ಭಾವನೆ ಬೈದಿನ ಭಾರಿ ಶೋಕದ ಕಥೆ ಶೋಕ. ಥ್ಯಾಂಕ್ ಯು ಸೋ ಮಚ್ ಬಲ್ತೀನಿ ಏರಿ ಒಳ್ಳೆರಿ ಮೈಕ್ ಇಜ್ಜಿ ಕಿನ್ಯ ಗೊತ್ತಪ್ಪಜಿ ದಿಕ್ಕಣ್ಣ ಅಂಡಿ ಮುಳಿಂಜ ದಿಕ್ಕಣ್ಣ ಅಂಡಲ್ಲಿ ಆರು ಪಂಡೀರ್ ಅಂದ ನಮ್ಮ ಚರ್ಮುರಿದಾರ್ ಬಾರಿ ಇನ್ವಾಲ್ ಹತ್ತು ಬಂದಿತ್ತು ಅರಡಿಗೆ ಏನಕ ನಮ್ಮ ಚರ್ಮುರಿದಾರ್ ಅಡಿಗೆ ಎಂಚಂಡಿ ನಾಟಕ ತುಯ್ಯಾರ ಏನಂತ ಸೂಪರ್ ಇತ್ತಲ್ಲ ತುಯ್ಯಾರ ಫುಲ್ ತುಯ್ಯಾರ ಪೂರ ತುಯ್ಯಿನಿ ಪೂರ ಸೂಪರ್ ಉಂಟು ಓವರಾಲ್ ಸೂಪರ್ ಪನ್ಲೆ ದೊಡ್ಡ ಸೂಪರ್ ಆತಂಡು ಆಂಡ ಇತ್ತೆ ಆಪಿನ ಸ್ಟೋರಿಯೇ ನಿಕುಲು ಪೆಜಿದು ದೇದಾರು ಅಂಚೆ ನನ್ನ ಆತು ನಿಕುಲು ಇಂಚೆನೆ ಒಂದು ಮಲ್ತದು ಗುಂಜ ಮಿತ್ತು ಬರೋದು. ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ ನಮ್ಮ ಅವಳು ಜೋಳ ಮಂತೊಂದುಲ್ಲ ಎರಡಕ್ಕೆ ಪನ್ಲೆ ಸರ್ ಈರು ಪನ್ಲೆ ಸರ್ ಓಕೆ ಸೊ ಮಾತ್ರ ನಮಸ್ಕಾರ ಏನಂಬುದರ ಟಿ ಎಮ್ ಶ್ರವಣ್ ಪಂದ್ ಸೊ ಯಾನೊಂಜಿ ಹೋಸ್ಟ್ ಯಾನೊಂಜಿ ಪ್ರೊಫೆಷನಲ್ ಹೋಸ್ಟ್ ಸೊ ಇನ್ನು 2 ಫ್ರೆಂಡ್ಸ್ ನಕಲು ಉಳ್ಳೇರು ವಿನಾಯಕ್ ಬೊಕ್ಕ ವೈಶಾಖ್ ಪಂದ್ ಸೊ ಅಕುಲ ಜನ ಎನ್ನ ಜೂನಿಯರ್ಸ್ ನಕಲು ಕಾಲೇಜ್ ಸೊ ಯಾನೊಂಜಿ ನಾಟಕ ಆರ್ಟಿಸ್ಟ್ ನಮ್ಮ ಟೀಮ್ ಉಂಡು ನಿಟ್ಟೆಡ್ ಸೊ ಈಗ ಇನ್ವೈಟ್ ಮಲ್ತಿತ್ತೇರು ಸೊ ಬತ್ತೆ ಸೊ ಫಸ್ಟ್ ಹಿಡಿದಿತ್ತೆ ನಿಕಲ ಒಂಜಿ ಫಸ್ಟ್ ತೂನಗನೆ ಗೊತ್ತಾನೆ ಫುಲ್ ಒಂಜಿ ಹೊಸ ನಾಟಕದ ಒಂಜಿ ಟೀಮ್ ಪಂದು ಸೊ ಫಸ್ಟ್ ಅದು ನಮ್ಮ ಕಲಾಭಿಮಾನಿಲ ಅದು ನಮ್ಮ ಕರ್ತವ್ಯದ ಮಾಡ ಸಪೋರ್ಟ್ ಮಲ್ಪುನ್ ದಟ್ ಇಸ್ ದ ಮೇನ್ ಥಿಂಗ್ ಫಾರ್ ಆನ್ ಆರ್ಟಿಸ್ಟ್ ಬೋಡಿತ್ತಿನ ಸೊ ಅಂಚ ಅದು ಇನ್ನಿತ ದಿನ ಕತೆ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ್ಟ ಶೋ ಕುಡ್ಕೊಂಡು ಒಂಜಿ ಫ್ಲೋ ಅಪ್ಸ್ ಆ್ಯಂಡ್ ಡೌನ್ಸ್ ಪೂರ ಇತ್ತಿನಾನೆ ಒಂಜಿ ಹೊಸ ಟೀಮ್ ಬಂದಾಗ ನಮ್ಮ ಅವೇನು ಬೊಕ್ಕ ತೋಡ್ ಬಿಕಾಸ್ ನಮ್ಮ ಫಸ್ಟ್ ಪುನ್ ಸಪೋರ್ಟ್ ಹಾಕ್ಲಿಕ್ಕೆ ಹೆಂಗೆ ಖುಷಿ ಆಯ್ತು ಅದ ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಏನು ಯಾನ್ ರಿವೀಲ್ ಮಲ್ಪೋಜಿ ನಿಖಲ್ ತೂಲೆ ಒಂಜಿ ಸೀನ್ ಬರ್ಪುಂಡು ನಮಕ್ ಎಂಚ ಪಂಡ ಮುಕುಲ ಅಂತ ಒಂಜಿ ಡೌಟ್ ಬರುತ್ತಿದ್ದೇನೆ ಒರಿಯೊರಿಂದು ಆ್ಯನ್ ಫೇಸ್ ತೊಗೊಂದಿಲ್ಲ ಪೂರ ಎವಲಾಣಲ್ಲ ಎಕ್ಸ್ಪ್ರೆಷನ್ ಚೇಂಜ್ ಆಪುಂಡು ಅಂತ ಬೊಕ್ಕ ರಿವೀಲ್ ಆಂಡ್ ಬಟ್ ಎಡ್ಡೆಗೆ ಕ್ಲೈಮ್ಯಾಕ್ಸ್ ಪೂರ ಎಡ್ಡೆ ಆತಂಡು ಬೊಕ್ಕ ಮ್ಯೂಸಿಕ್ಸ್ ಕಾಮಿಡಿ ಕೆಲವು ಪಾಯಿಂಟೆಡ್ ಪೂರ ನಮ್ಮ ವೈಶಾಖ್ನ ಲೇಡಿ ಪಾರ್ಟ್ ವಿನಾಯಕ್ನ ಒಂಜಿ ಸ್ಲ್ಯಾನ್ ಡಿಫ್ರೆಂಟ್ ಭಾರಿ ಪೊರ್ಲಾತ ಈರ್ನಲ್ಲ ಭಾರಿ ಪೊರ್ಲಾತ ನಾವೇ ಖುಷಿ ಆತನ ಕೆಲವು ಟೈಮಿಂಗ್ ಕಾಮಿಡಿದ ಟೈಮಿಂಗ್ ಸೆನ್ಸ್ ಪೂರ ಎಡ್ಡೆ ಎತ್ತಂಡು ಕೆಲವು ಆನ್ ಸ್ಪಾಟ್ ಡೈಲಾಗ್ಸ್ ಪೂರ ಬರುತ್ತಿದ್ದು ನಮ್ಗೆ ಗೊತ್ತಾಪುಂಡು ಔಟ್ ಆಫ್ ಸ್ಕ್ರಿಪ್ಟ್ ಬತ್ತ ನಮಗೆ ರಫ ಗೊತ್ತಾಪುಂಡು ಅವು ಕೆಲವು ಓಡಿತ್ತು ಅಂಚಿನ ಸೊ ಕ್ಯಾಮರಾ ಒಂದೇ ಕಂತೀನಿ ಅಂದತೀರ ಸ್ಟೇಜಿಗೆ ಅಂಚ ಸೊ ಮಸ್ತ್ ಪೂರ ಹಾರ್ಡ್ ವರ್ಕ್ ಉಂಡು ನೆಟ್ಟು ಗೊತ್ತಾಪುಂಡು ಸೊ ಎಂಟೈರ್ ಟೀಮ್ಗೆ ಆಲ್ ದ ವೆರಿ ಬೆಸ್ಟ್ ನನ್ನ ನಿಕ್ಲಿಗೆ ನನ್ನ ಮಸ್ತ್ ಆರ್ಡರ್ ತಿಕ್ಕಡು ಒಂದು 100, 200, 250,000 ಶೋಸ್ ಅವಾರ್ಡ್ ಆಲ್ ದ ವೆರಿ ಬೆಸ್ಟ್ ಫ್ರಮ್ ಮೈ ಸೈಡ್. ಯಾ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಇತ್ತೆ ನಿಕುಲು ಪೂರ ಜನಕಲ್ನ ಒಪಿನಿಯನ್ ಕೇಳಿನೇರು ಇತ್ತೆ ನಮ್ಮ ಆ್ಯಕ್ಟರ್ಸ್ ನಕುಲು ಅವಾರ್ಡ್ ಅತನೆ ಅಂತ ಪಿರೌಡ್ ಬೆನ್ಪು ನಕಲ್ ನಡೆ ಹೋಯಿ ಸುರುಕು ನಮ್ಮ ಕಾರ್ತಿಕ್ ಸರ್ ನಡೆ ಹೋಯಿ ನಮ್ಮ ಡೈರೆಕ್ಟರ್ ಸರ್ ಅಲ್ಲೇ ಸರ್ ಬೀಪ್ ಮಾಡೋಡ ಅಲ್ಲೇ ಸರ್ ಎಂಚಾಂಡ್ ಸರ್ ನಾಟಕ ಭಾರಿ ಶೋಕ ಆತಂಡು ಅಪ್ಪ ನಾನು ಎಕ್ಸ್ಪೆಕ್ಟ್ ಮಲ್ದಿನ ಹಿಡ್ದು ಒಂಚೂರು ರೆಡ್ಡನ್ನೇ ಮಲ್ದಿರಿ ಆಯ್ತು ಗಿಡಪ್ಲಿ ಎಕ್ಸ್ಪೆಕ್ಟ್ ಮಲ್ದಿನ ಹಿಡ್ದು ಮಸ್ತ್ ರೆಡ್ ಆದನು ಜವನೇರು ಪೂರ ಏನು ಎಣಿದಿಜ್ಜಾಂಡು ಇದಪ್ಪ ಸಭೆ ಸ್ಟಾರ್ಟಿಂಗ್ ರಿಯಾಕ್ಷನ್ಗಳ ಎಂಡಿಂಗ್ ರಿಯಾಕ್ಷನ್ಗಳ ಮಸ್ತ್ ಡಿಫ್ರೆನ್ಸ್ ಪೋಂಡು ಮಿಡ್ ಆಫ್ ದಿ ಸ್ಟೋರಿ ಜನಕಲ್ನ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಆಂಡು ಅಕಲ್ನ ಹಾವ ಭಾವಡೆ ಗೊತ್ತಾಂಡು ಓಕೆ ದೇ ಆರ್ ಎಕ್ಸ್ಪೆಕ್ಟಿಂಗ್ ಏರು ದಾದ ಇಂಚಿನ ಪನ್ಪಿನ ಕತೆ ಕುಲ್ಲ ಒಂದು ಪೋಂಡು ಒಂದು ಗೊತ್ತಾಂಡು ಸೊ ಈ ನಾಟಕ ನನ್ನ ಆತ ಶೋಸ್ಗೆ ಪೋಪುಂಡು ಪಂದು ಧೈರ್ಯ ಉಂಟು ಬಾರಿ ತೆಲ್ಪ ಗೊತ್ತಾಣೆ ಅಂಕ ದಾಯ ತೆಲಿಪುನೊಂದು
ಹೀರೆ ಗೊಂಚು ಸೀರಿಯಸ್ ಈ ಜನ ಯಾಕಡೆ ಬಗಲ್ದಿಟ್ಟು ಯಾನು ಮಗ ಯಾನು ಪರ್ಪುಜಿ ಜನ ತೂಪೆ ತೂಪೆ ಮಿತ್ತ ಆಜ ಡೈರೆಕ್ಟ್ರೆ ಎಂಚಂಡು ಪ್ರಾಕ್ಟೀಸ್ ಸರಿ ಯಾನು ಮರಣ ದಿಂಚಿ ಬೆಕ್ಕಲೆ ಮಾರಿಲಿನ ಮತ್ತೊಂದು ಪ್ರಾಕ್ಟೀಸ್ ಮಾಡ್ತೀನಿ ನೀನು ಭಾರಿ ಒಂದು ಸಮಾಧಾನಕಾರ ಪರ್ಫಾರ್ಮೆನ್ಸ್ ಕೊರಿಯದು ಭಾರಿ ಖುಷಿ ಅಂಡು ಯಾವ ಚೇರ್ ಮಾಡ್ಲಿ ಪೋಲಿ ಏನ ಟ್ಯಾಲೆಂಟ್ ಬತ್ತಿನೇ ಅಪರೂಪಕ್ಕೆ ಪ್ರಾಕ್ಟೀಸ್ ಅದೇ ತೆಲ್ತು ಬೇನೆ ಒಂದೊಂದು ಕೂಲಿ ಅಲ್ಲೇ ನಮ್ಮ ವೀರೇಸಿ ನಿಕ್ ಭಯಂಕರ ಫ್ಯಾನ್ ಫಾಲೋವರ್ಸ್ ಆಗ್ತಿರಿಯೋ ಅಡಿ ಪೋಯ್ ಬಕ್ಕ ನಿನ್ನ ಬಗ್ಗೆ ಅನ್ಪುನು ಊರುಲ ಇಲ್ಲ ಭಯಂಕರ ಅಂದಂದು ಮಾತ್ರ ಇತ್ತೆ ಯಾನ್ ಎನ್ನ ಬಗ್ಗೆ ಪಂಡ್ರೆ ಪೊಂಡ ಮಸ್ತ್ ಉಂಡು ಏನನ್ಪ ಅಕುಲೆ ಪನ್ನಡ್ ಸರಿ ಗಂಟೆ ಕಟ್ಟ ನಾಯಿನ ಊರು ಇತ್ತ ಟೈಮ್ ನನ್ನವ್ರು ಇಲ್ಲಿ ಆಡಕೇನುಗ ಪಲ್ಲೆ ಸರ್ ನಾಟಕ ಎಂಚ ಮುಜಿಗಾಸ್ತಿ ಲಾಸ್ಟ್ ಮೂರು ಮುಗಿಬೇಕು ಮುಜಿಗಾಸ್ತಿ ಮೇನ್ ಕಡ್ಪಡ್ತೇವೆ ಮೇನು ಥ್ಯಾಂಕ್ ಯು ಸೋ ಮಚ್ ಕ್ಯಾಮ್ರಾಮ್ಯಾನ್ ಜಿತೇಶ್ ಜೊತೆ ಕಾರ್ತಿಕ್ ಮುಲ್ಕಿ ಸುರತ್ ಕಲ್ ಯಾಂಬೆ